Hi guys, welcome back to my YouTube channel. ಯಾನ್ ಇತ್ತೆ ಅತ್ತೆ ಉಡುಪಿರ್ದು ಇಲ್ಲ ಬತ್ತೀನಿ ಅಂಚ ಇಲ್ಲ ಬನ್ನಗ ಪೊಪ್ಪಲೆ ಒಂದುಲ್ಲೆರು ಉಲೈಡ್ ಒಂಜಿ ಬಗೆ ಕಜಿಪಾವ್ ಒಂದುಂಡು ದಾದೆ ಪಂತೂಕವಲೆ ಇದೆ ಮೊರಾಣಿ ಪೂರ ಬಣಸಾಗ್ ಗೆಲ್ಲು ಮಗರ್ದು ಬೂರ್ದಿನ ಕುಕ್ಕುಲ್ ಪೂರ ಮೂಲೆ ಕುರಿ ಒಂದುಂಡು ಫುಲ್ಲು ಸ್ಮೂತ್ ಸ್ಮೂತ್ ಆತನ್ ಅವಲಿಪ್ನಗಂಡ ತಿಂಡ್ರೆ ಏರಂಡ ಮುರೇರ್ತೀನಿ ಪುನ ಅಂಚನೆ ಉಂಡು ಗೈಸ್. ಮುಲು ಕುಕ್ಕರ್ಡ್ ಕಟ್ಟದ ಕೋರಿನ ನೆಯ್ಯ ಚಾ ಒಂದುಂಡು. ಬಸ್ಸಾಗ ಗೆಲ್ಲು ಪೂರ ಮಗರ್ದನ್ ಪನೊಂದಿತ್ತೆರ್, ಗೆಲ್ಲು ಪೂರ ಮಗರ್ದನ್ ಪನೊಂತೆರ್. ಯಾನಲ್ಲ ಇನಿ ಬತ್ತಿನ ತಿನಿ ತೂಪುನು. ಕುಕ್ಕುಲ್ ಪೂರನೆ ಅಲ್ಪ ಅಲ್ಪ ಬೂರು ಒಂದು ಮಲ್ಲ ಗೆಲ್ಲು ಮರ ಅಲ್ಪ ತಿಕ್ಕೊಂದು ಒಂಜಿ ಗೆಲ್ಲು ಮರ ನೆಮ್ಮುಲು ಇತ್ತೆ ಇತ್ತಿತ್ತೆಡ್ಡ ಕುಕ್ಕು ಹಾಲಾದ್ ಪೋವೊಂದುಂಡು. ಅದಗ ಕುಕ್ಕೆ ತಿಂಡ್ರೆ ತಿಕ್ಕೊಂದು ಇತ್ತಿಜಿ, ಬೂರೊಂದು ಇತ್ತಿಜಿ ಮರ ಅರ್ಧಲ. ಇತ್ತೆ ಪೂರ ಬೂರ್ದು ಹಾಲಾಂಡಲ ತಿಂಡ್ರೆ ಏರ್ಲ ಇಜ್ಜಿ. ಅದು ಪೂತಲೆ ಶೋಕುಂಡತೆ ಇಂದು ಮರ. ಇತ್ತೆ ಈ ಟೈಮ್ ಆಪುಂಡು ಪೂರೇರ್ನ ಇಲ್ಲಾಡು. ನೆಟ್ ವೈಟ್ ಕಲರ್ ಬರ್ಪುಂಡು, ಅವಳೆ ಶೋಕು. ಅಲ್ಪ ಪೂರ ಉಂಡು ಸುಮಾರು ಕಡೆ, ಸ್ವಲ್ಪ ಉಂಡು. ಈ ಬಾರದ ಕೈಲು ಬುಲೆದೊಂದು ಬೈದುಂಡು, ಬುಲೆ ಒಂದು. ಸೋಫಿ ತಲೆ, ಸೋಫಿ ಸೋಫಿ ಸೋಫಿ, ಇಲ್ಲಿ ಬಾ, ಇಂಗಟ್ ಬಾ. ಟಿನ್ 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 ಕಿನ್ನಿ ಇಲ್ಲ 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 ಕಿನ್ನಿ ಇಲ್ಲ. ಕಲ್ಲಾಡ್ತಿಲ್ಲ ಕರಡದ ಶೋಕುಂಡು, ಬ್ಲ್ಯಾಕ್ ಆ್ಯಂಡ್ ವೈಟ್. ಇಲ್ಲ ಇಲ್ಲದ ಹೀರೋನ್ ಹಾಕೋದು ಅಜ್ಜನ ಮೂಲು. ಪರಬೆ ಪರಬೆ ಹೀರೋ, ನಿಜವನೇ ಹೀರೋ. ಅಮ್ಮ ಕೆಬಿತ ಪತ್ತ ಇದೆ ನಂದಲ್ಕೆ ಜಾತ್ರೆ ಇರ್ತದೆ. ಪೂರ ಅವಂತ ಕೊನತ್ತೋಲಿಯ. ಏರು ನೋಡಿ. ಇತ್ತು ಕಪ್ಪುದ ಕಪ್ಪುದ ಉಂಟು. ಇಂತ ಜಪ್ಪ ಎಣ್ಣೆ ಕೆಬಿತ ಇಯರಿಂಗ್ಸ್ ಕಲೆಕ್ಷನ್ ಓಲ್ಡ್ ಆತನ್ ಪೂರ. ಇಂಜೆ ತೇರೆ ಕನ್ನಿನಿ. ಲತ್ತದು. Daily use earrings. Ink ಇನ್ನು ಸೋಕಿದ್ದೆ, ಇನ್ನು ಸೋಕಿದ್ದೆ. ಹ್ಞೂ, ಶೋಕುಂಡು ಪೂರ. ಇಂಕ್ನ ಹಿಡಿ. ಪಪ್ಪ ಟೊಪ್ಪಿದೆ ಪಾಡ ನೀನು ಏ. ಅಲ್ಲ ಮಾಮ ಲೆಪ್ಪು ಚಾ ಬರ. ಬೋರ್ ತೋಜುನಿಗೆ ಕುಜಾಲು ಐಕು ಟೊಪ್ಪಿ ದೀಪುನು. ನಾನು ಇತ್ತು ಕಪ್ಪು ಒಂಥರ. ಮಾಮ ಬೈದೇರು ಕನಕ್ ತವ್ರೆತ್ತನ ಐಕ್ ಚಾಕಲ್ ಎತ್ತೊಂದುಲ್ಲ ರೇಖೆ ಏನೊಂದಿಜ್ಜಿ. ಓ ಮಾಮ ಬೇರ್ಗೆ ದೊಮ್ಮುಂಡು ಮಂಡೆ ಕತ್ತಿ ಬೋಡೆ ಮಂಡೆ ಕತ್ತಿ. ಹ್ಮ್ ಕೊರಿಗೆ ಮಸಾಲ ಆಲ್ರೆಡಿ ಆಲ್ರೆಡಿ ಪೊಡಿ ಮಲ್ತ ದೀದಿತ್ತೇರು. ಅಂಚ ಇನ್ನು ಫ್ರೈ ಮಲ್ತೊಂದುಲ್ಲಲೆ. ಕುಕ್ಕರ್ ಚಿಲ್ದೆ ಇದ್ನ ನೀರು ಜಾಸ್ತಿ ಆಗ್ತಾನೆ ಕೊಡು. ಪೊಡಿ ಸ್ಮೆಲ್ ಬರೋದುಂಟು ಶೋಕ್ ಕಮ್ಮನಿ. ಸೂಪ್ ಸೂಪ್ ನೆಕ್ಸ್ಟ್ ಮಸಾಲೆ ಪಾಡ್ಬೇಕಾಯ್ಕೆ ಪಾಡುವ ರಿಟರ್ನ್ ದಿನ ಆಯ್ತಾ ಟೇಸ್ಟ್ ಬೋಪ್. ಹಾಂ ಕೈ ಕೊಂಡಿದ್ದೀನಿ ಆತ. ಉಂಡು ಮಲ್ಪುಗಾತೆ ಚಾ ಮಾತ ಬಾರ್ದು ಅಂತೆ ಒಯ್ತೊಂಡು ಬೇಯ್ಯಾರ ಬುಡ್ಡು ನಾನು ಬೇಯ್ದಾಯ್ ಬೊಕ್ಕ ನೆಕ್ಸ್ಟ್ ಕಜ್ಜಿಪಾಯಿ ಬೊಕ್ಕ ತೊಸ್ಪಾವೆ. ಫ್ರೆಂಡ್ಸ್ ಫೈನಲಿ ಸುಕ್ಕ ರೆಡಿ ಆತನೆ. ವಿಡಿಯೋ ಬ್ಲರ್ ತೋಜೊಂದು ಮೊಬೈಲ್ ಕ್ಯಾಮರಾ ಅಂತ ಪ್ರಾಬ್ಲಮ್ ಉಂಡು. ಸುಕ್ಕ ರೆಡಿ ಉಂಡು. ನಾನು ಅವನಸ್ ಮಲ್ಪುನ ಗಂಟೆ ಒಂಜಿ ಅವನ್ ಬತ್ತನೆ ಒಂಜಿ ಆತಜಿ 12 ಮುಕ್ಕಾಲಾಂಡ ಆತೆ. ಕೋರಿ ಉಂಡು ಪಂಡಿ ಬೊಕ್ಕ ಮುಕ್ಕಾಲುಗ್ಲ ಪೋಪುಂಡು ವನಸ್ 12 ಗಂಟೆಗ್ಲ ಆಪುಂಡು. ಇಜಿನ ವನಸೆ ಬೊಚ್ಚಿ ಕೋರಿ ಆತೆ ಅಂಚ ನಾನು ವನಸ್ ಮಲ್ಪುಗ. ಗೈಸ್ ವನಸು ಕುಲ್ಯ ಯಾನೆ ಕ್ಯಾಮರಾ ಪತ್ತೊಂದು ಕ್ಯಾಮರಾ ಪತ್ತೊಂದ್ರಲ್ಲ ಸಾಮಾನು ಶೋಕ ಕೋರ್ದ ಕಜ್ಜಿಪುಗು 2 ಜನ ಕಾತುಕೊಳ್ತೇರಲ್ಲ ಮೂಲು. ಹೆಚ್ಚು ಕೊಡ್ತಿಲ್ಲ ಟರ್ಕಿ ಟರ್ಕಿ ಎಂಕಲೆ ಇಲ್ಲದ ಮಿತ್ತ ಇಲ್ಲದ ಒಡೆ ಪೋಂಡು ಅಲ್ಪ ಒಂಜಿತ್ತುಂಡು ಅವಳು ಒಂಜಿತ್ತುಲೆ ಬೀಲ ಇಜ್ಜ ಅಂದ ಕೋರಿ ವೆರೈಟಿ ವೆರೈಟಿ ಕೋರಿಲಲ್ಲ ಮುಲ್ಪ. ಗುಡ್ ಮಾರ್ನಿಂಗ್ ಗೈಸ್, ಯಾನ್ ನೆಕ್ಸ್ಟ್ ಡೇ ವ್ಲಾಗ್ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಅತ್ತೆ ಬೇಲೆ ಪಿದಾರ್ದಾಲ್. ಗಾಡಿದ ಸೌಂಡೇ ಬರ್ಪುಂಡು. ಬಾಯ್ ಕುಕ್ಕು ತುಲೆ ಕುಕ್ಕು ಪೂರ ನಾಯಿ ಸಂತೆ ಬೂರ್ದು ನೈತೆ ನೈತೆ ಪೂರ ಕುಕ್ಕಿ. ನೆಟ್ಟ ರೋಡ್ ಇಜ್ಜಿ ಒಂದುಂಡ ರೋಡ್ ಅಡ್ಜಸ್ಟ್ ಮಲ್ತು ಪೋಡ್ಡ ನೆಟ್ಟ ಬರ್ಸ ಬನ್ನಗ ಗುಂಡಿ ಗುಂಡಿ ಬೂರ್ಲು ನೆಟ್ಟ ತೋಡುಂದು ನನ್ನ ನೆಟ್ಟ ಗುಂಡಿ ಬೂರ್ಡು ಒಕ್ಕ ಗಾಡಿ ಕಂಡ್ರೆ ಆಪುಜಿ ಅಲ್ಪ ಅದ್ಲ ನೀರು ಬರ್ಪುಂಡು ಪೂರ ಕಡೆ ನೀರು ಬರ್ಪುಂಡು ನಾನು ಮರಿಯಲಗ್ ಅಂಚ ನನ್ನ ಬೊಕ್ಕ ಅಲ್ಪನ ಪೊಪ್ಪಲ ಅಕ್ಕಲ ತೊಡ್ಡೆ ತೂತೇರ್ಗೆ ಐನ್ ದೆಪ್ಪರ ಪೋಯಿ ಪಂಡೆ ತೂವೊಡು ಮರಟು ಮರ ತುಲ ಉಂಡಿಗೆ ದೆಪ್ಪರ ಆಪುಂಡು ಹೆಜ್ಜೆ ಗೊತ್ತುಜ್ಜಿ ಟ್ರೈ ಮಲ್ಪುಗ. ಗೈಸ್ welcome back again. ಎಂಕಲ ತೊಡ್ಡೆ ತೂವರ ಪೋಂದುಲ್ಲ ನೆಟ ಒಂಜಿ ಮರಟ್ ತೊಡ್ಡೆ ಕಟ್ಟದಿನಿ ಅಂಚ ಎಡೆ ತೂವರ ಬರೋಂದುಲ್ಲ ದೆಪ್ಪರ ಆಪುಂಡು ಹೆಜ್ಜೆ ಗೊತ್ತುಜ್ಜಿ ತೂಕ. ಏ ನಾ ಮೊಬೈಲ್ ಸುಸ್ಪ ಖರ್ಚು ವಿಡಿಯೋ ಆನ್ ಉಂಡು ಪಂದೇನಿ ಅವು ವಿಡಿಯೋ ಆಫ್ ಆದಿತ್ತದು ಓಂಡಿ ನಮ್ಮಳು ಮಿತ್ತುಡುಂಡ ತಿರ್ತುಡುಂಡ ಗೊತ್ತಿಜ್ಜಿ ವೆಟ್ರಾಸಿ ಉಂಡು ತಟ್ಟಿ ಕಟ್ತುಂಡ ತೋಜದ ಉಂಡು ಉಂಡು ನೆಟ್ ತೋಜಿ ಕ್ಯಾಮರಾ ದೀತ್ ಮಲ್ಲ ಮರ ಇಚ್ಚಿಂದ ಏಟು ಉಂಡ ಪಜ್ಜಿ ಮರವಿನ ಇಂಚ ದೆಪ್ಪು ನುಂಗೆಲ ಅಂಡಲೊಂದು ಮಲ್ತು ದೆಪ್ಪರಪ್ಪು. ಜಿಂದ ತಪ್ಪು ಪಲಾವ್ ಎಲೆ ಪಲಾವ್ ಎಲೆ ಗುಯ್ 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 ಪನೊಂದುಲ್ಲ ತಟ್ಟಿ ಉಂಡಾಯ್ತು ತೋಜುಂಡು ನೆಯ್ಯಿ ಉಂಡ ಗೊತ್ತುಜ್ಜಿ ತಟ್ಟಿ ತೋಜುಂಡು ಅದೇ ಅವ ಆತ ಇಟ್ಟೆ ಉಂಡು ಜಾಸ್ತಿ ಇಜ್ಜಿ ಆತ ಇಟ್ಟೆ ಕಟ್ಟಿದ್ನಿ ನಾವು ತೀರ್ಥ ಗ್ಯಾಪ್ ಉಂಡತ್ ನಾನು ತೀರ್ಥ ತೀರ್ಥ ಬರ್ಪುಂಡದ ಅನ್ನ ಕಟ್ಟೊಂದು ಮಿತ್ತೆರಿಜ್ಜಿ ನೆಯ್ಯಿ ತೋಜಿ ಖಾಲಿ ಹೊಸ ತಟ್ಟಿ ಅಂದು ಲೇ ಸುಯಿಂಪುವ ಕೆಲೆಂಜಿಲ್ ಅವದೇವರೆ. ಮಂತ್ ದೆಪ್ಪುಗ. ಅವಿತ್ತು ತಟ್ಟಿ ತೋಜುಂಡು ಹೊಸ ತಟ್ಟಿ ಅಂದ್ ಬೊಲ್ದು ಬೊಲ್ದುಂಡು. ನೆಕ್ಸ್ಟ್ ನೆಯ್ಯಿ ಆಯಿ ಬೊಕ್ಕ ದೆಪ್ಪುಗ ಇಜ್ಜಿ ಪರ ತಟ್ಟಿಡಂಡ ನೆಯ್ಯಿ ಉಂದೆಡ್ ತೂಲ ಉರ್ತೆ ತಟ್ಟಿ ತೋಜುಂಡು. ಮೊಬೈಲ್ ಮೊಬೈಲ್ ಒಡೆ ಬರ್ತದೆ ತಬೂರ್ಲೆ ತಿನ್ನು ಮೊಬೈಲ್ ತೋಜೊಂದಿಜ್ಜಾನ್ ಇಂಕ್ ತೋಜೊಂದಿಜ್ಜಿ. ತಟ್ಟಿ ಪೊಸ ಇಜ್ಜಿ ಪರ ತಟ್ಟಿ ಕಲ್ಲರ್ ಬೈದುಂಡು ಅಂಡ ಐಟ್ ನೆಯ್ಯಿ ಇಜ್ಜಿ ತಟ್ಟಿಡ್. ತಬೂರ್ಲು ಮಾತ್ರ ತೂಂಡ ಬುಡಾಯ. ಅವು ಗೆಲ್ಲು ಕಡ್ಪು ತಬುರ್ದು ನೆಕ್ಸ್ಟ್ ಮಂತ್ ದೆಪ್ಪುಗ. ನೆಕ್ಸ್ಟ್ ಮಂತ್ ದೆಪ್ಪುಗ ಇತ್ತೆಲ್ಲ ಖಾಲಿ ತಟ್ಟಿ ತೋಜೊಂದುಂಡು ನೆಯ್ಯಿ ಆತುಜಿ. ಅವು ಗೆಲ್ಲು ಕಡ್ಪು ತಬುರ್ದ ಅವಳೊಂದು ಪುಂಚಡ್ ತೂಕತೆ ಒಂಜೇ ತಟ್ಟಿ ಒಂಜೇ ಮಿತ್ತ್ ಉಪ್ಪೊಡು. ಆತು ನಾನು ಈ ಮೇಟ್ ತೋಜ ಆ ಸೈಡ್ ತೋ ನೆಯ್ಯಿ ಇತ್ತಿಲಕ ತೋಜುಂಡು. ಸೌಂಡ್ ತುಲೈತ ಗೂ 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 ಪನ್ಪುಂಡು. ಶುದ್ಧ ಮರಾಠ ಕಟ್ಟದೆ ಪರ ತಾತಂಡಿಯ ತಟ್ಟಿ ಪೊಸ ತತ್ತು ತಿರ್ತುಲ್ಲ ಕಲ್ಲಾಡ್ತುಲ್ಲ ಇಡತುಲ್ಲ. ಅವು ಲಾಸ್ಟ್ ಲಾಸ್ಟ್ ಕಟ್ಟಿನ ಅಂಚೆನೆ ಇಪ್ಪುಂಡು ಬೊಲ್ದು ಬೊಲ್ದು ಇಪ್ಪುಂಡು. ಅಂದು ಒಂದು ಬೊಲ್ದು ಇಜ್ಜಿ ಮಿತ್ತು ಮಾತ್ರ ಬೊಲ್ದುಂಡು. ಐಟ್ ನೆಯ್ಯಿ ಇಪ್ಪುಲ ಕೊಂಡು ಒಂಜಿ ಕಡ್ಡಿಡ್ ಕೊಟ್ಟುಗನ. ಅವು ತಟ್ಟಿಯ ಬಂದುಂಡು. ತಟ್ಟಿಯ ಗದ್ದುಂಡು ನೆಯ್ಯಿ ನನ್ನ ಕಮ್ಮೆ ನರ್ಪು ನೆಯ್ತ. ಚೂಂಪುದ ಒಡ್ನೆಟ್ ತುಚ್ಚು ಜವು ತಟ್ಟಿಯ ಗದ್ದೊಂದುಂಡು. ಫೋನ್ದುಲ್ಲ ಎಂಕಲ ಅವು ತಟ್ಟಿನಲ್ಲ ತಟ್ಟಿಡ್ ನೆಯ್ಯಿ ಆವಂದಿಲ್ಲ ಕೊಂಡು. ನೆಕ್ಸ್ಟ್ ಒಂಚೂರು ದಿನ ಬುಡ್ದು ಬೊಕ್ಕ ದೆಪ್ಪುಗಂದ ಅವಳೊಂದು ಪುಂಚೋಡುಂಡು ಎಡೆ ಪೊಯ್. ಸಿನೀತಾ ವ್ಲಾಗ್ ನಿಕ್ಲೆಗ್ ಇಷ್ಟ ಆದಿಪ್ಪು ಪಂದೆನ್ನುವೆ. ಇಷ್ಟ ಆದಿತ್ತನ ಒಂಜಿ ಲೈಕ್ ಶೇರ್ ಕಮೆಂಟ್ ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಏರ್ ಮಾತೆನ್ನ ವೀಡಿಯೋ ಫಸ್ಟ್ ಟೈಮ್ ತೂವೊಂದುಲ್ಲಾರು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ನಾ ನೆಕ್ಸ್ಟ್ ವ್ಲಾಗ್ ದೊಟ್ಟಿಕ್ಲೆ ತಿಕ್ಕುವೆ. ಬಾಯ್ ಬಾಯ್.